ಕಾರ್ಕಳಡು ಪುನಃ ಚತುರ್ಮುಖ ಬಸದಿಗೆ ಹೋಯ್ದ. ಈ ಜೈನ ಬಸದಿನ 14ನೇ ಶತಮಾನೋಡು ಮಲ್ದೇರು. ಈ ಬಸದಿಡು ನೇಮಿನಾಥ ತೀರ್ಥಂಕರನ ಮತ ಮೂರ್ತಿಲಿನ ತೂಲಿ. ಈ ಬಸದಿನ ಬಂಡೆಕಲ್ಲದ ಮಿತ್ತು ನಿರ್ಮಾಣ ಮಲ್ದೇರು. ಈ ಬಸದಿನ ಮಿತ್ತು ಪೋರೆ ಕಲ್ಲದ ಮುಟ್ಲದ ಮುಖಾಂತರ ಮಿತ್ತು ಪೋಡು. ಈ ಬಸದಿದ ಸುತ್ತ 100 ಕಂಬಲುಲ್ಲ. ಈ ಬಸದಿದ 4 ಸುತ್ತಲ ದ್ವಾರ ಉಪ್ಪುನ ಕಾರಣ ಈ ಬಸದಿಗೆ ಚತುರ್ಮುಖ ಬಸದಿ ಎಂದು ಪನ್ಪೇರು. ಈ ಬಸದಿದ ಶಿಲ್ಪಕಲೆಗೆ ಮಸ್ತ್ ಪ್ರಸಿದ್ಧಿ ಆತಂಡು. ಈ ಬಸದಿಗೆ ತ್ರಿಭುವನ ತಿಲಕ ಚೈತ್ರಾಲಯ ಅಂದ್ಲ ಪನ್ಪೇರು. ಗರ್ಭಗೃಹ ಪೀಠುಡು ಅರಸಿನಾಯನಂಚಿನ ಮಲ್ಲಿನಾಥೆ ಬೊಕ್ಕ ಮುನಿ ಸೂರತನಾಥ ತೀರ್ಥಂಕರನ ಹುಟ್ಟು ಭದ್ರಾಡು ಪ್ರತಿಮೆ ಮೂರ್ಜಿ ಮೂರ್ತಿ ಹುಟ್ಟಾದ ಉಂತುದಿನ ಭಂಗಿಡು 4 ದಿಕ್ಕುಗಳ ಮೋನೆ ಪಾಡ್ದು ಒಂಜೆ ಪೀಠುಡು ಪ್ರತಿಷ್ಠಾಪನೆ ಮಲ್ದೇರು. 24 ತೀರ್ಥಂಕರರ ಮೂರ್ತಿನ ಜೊತೆಡು ಯಕ್ಷಿ ಪದ್ಮಾವತಿ ಮೂರ್ತಿಲ ಉಂಡು. ಈ ಜೈನ ಚತುರ್ಮುಖ ಬಸದಿ ತೂವರೆಗೆ ಬಾರಿ ಒಂಜಿ ಪೊರ್ಲುದ ಬಸದಿ. ಈ ಚತುರ್ಮುಖ ಬಸದಿ ನಮ್ಮ ಕರ್ನಾಟಕಡು ಅಂಚೆ ನಮ್ಮ ತುಳುನಾಡು ಉಂಡು ಬಂದು ಮಸ್ತ್ ನಮ್ಮ ತುಳುವೇರು ಹೆಮ್ಮೆ ಪಡುವಿನ ವಿಚಾರ.